ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ಲಾಗ್ಸ್. ಫ್ರೆಂಡ್ಸ್ ಏನು ಐತೆ ಕುಡ್ಲಾಗ ಬಾಯರ್ ಬಿದಾಡೊಂದಿಲ್ಲ ಇದು ತಲಪಾಡಿಡು ಬಸ್ಗೆ ವೆಯ್ಟ್ ಮಂತೊಂದಿಲ್ಲ. ಕೇರಳದಾಗ ಬಾಯರ್ ಬಿಟ್ಪುಜೇರು ಆರ್ಟಿಫಿಷಿಯಲ್ ಟೆಸ್ಟ್ ಇತ್ತಿನ ಬಿಡ್ಪೇರು ಇತ್ತೆ ಕುಡ್ಲಾಗ ಎತ್ತಿಯೆ ಅಂಚ ಅಲ್ಪದ ರೋಡ್ ಸೈಡ್ ಇತ್ತು ಎಲ್ಲೆಲ್ಲಿ ಅಂಗಡಿ ಇಡಿತ್ತೇನೆ ತೂಪ ಒಂದಿಲ್ಲ. ನೀವು ಲೇಡಿ ಕ್ವಶನ್ ಅಲ್ಪ ರೋಡ್ ಸೈಡ್ ಕಮ್ಮಿ ಕಮ್ಮಿ ಇಪ್ಪುನು ರೇಟ್ ಮಾತ್ರ ಅಕಲ್ ಪನ್ನ ರೇಟ್ ಪರ್ ಒಂದು ನಮ್ಮ ಅಂತ ಬಾರ್ಗಿನ್ ಮಂತ್ ನಾವು ಅವಳು ಮಾತ್ರ ಬಗೆಲ್ಲ ಉಂಡು ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಫ್ಯಾನ್ಸಿ ಐಟಮ್ಸ್ ಮಾತ್ರ ಒಪ್ಪುಂಡು. ಇನ್ನು ಪೂತ ಅಂಗಡಿ ಇತ್ತು ರೋಡ್ ಸೈಡ್ ಈತ ಮೀನ ಮಾರ್ಕೆಟ್ಗೆ ಹೋಗೋದಿಲ್ಲ. ಮ್ಯಾಂಗ್ಳೂರ್ ಫಿಶ್ ಮಾರ್ಕೆಟ್ ಒಂದು ಮಾತ ಬಗೆತ ಮೀನುಂಡು ಒಯ್ನು ತೋಡು ಒಯ್ನು ಬಿಡೋಡೊಂದು ಗೊತ್ತಾಗ್ಬೋಜಿ. ರೋಡ್ ಸೈಡ್ ಫ್ರೂಟ್ಸ್ದ ಅಂಗಡಿ ಇಲ್ಲದ ಸಾಮಾನ್ದೆಲ್ಲ ಒಪ್ಪುಂಡು ಇಟ್ಟು ರೋಡ್ ಸೈಡ್ ಮಾತ್ರ. ಫ್ರೆಶ್ ತರಕಾರಿ ಮಾತ ಬಗೆಲ್ಲ ಮೂಲುಂಡು ಒಂಜೇ ತಿಕ್ಕೊಂಡು ಇದು ಪುರಭವನ. ಇದು ಬೇಕರಿಗೆ ಬಂತ ಏತು ಟ್ರಾಫಿಕ್ ಉಂಡು ತೋರು ವಾ ದೊಂಬುಲ ಕೋಡ ಎಂಕಲಿತ್ತೆ ಎಲ್ಲಡೆ ರಿಟರ್ನ್ ಬರೋದಿಲ್ಲ ತೋಟದ ನಡುಟ್ಟೆ. ಇದು ಎಂಕಲ ವನದುರ್ಗೆ ದೇವಸ್ಥಾನ. ನಂಗೆ ಹೇರ್ ಸ್ಟೈಲ್ ತೋಪಾವನಲ್ಲ ಮದುವೆ ಮಾತ ಇತ್ತಲ್ಲ ಜೋಕ್ಲಿ ಇಂಚ ಹೇರ್ ಸ್ಟೈಲ್ ಮನ್ಪೊಲಿ ಲೆಕ್ಕ ಪೂ ಮಾತದಿಂದ ಭಾರಿ ಶೋಕ್ ತೋಜುಂಡು. ಇನ್ನಿತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪೊಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದೆ ತೂಪುನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ ತೋಲೆ. ಈ ಹೇರ್ ಸ್ಟೈಲ್ ಇಷ್ಟ ಒಂಜಿ ಕಮೆಂಟ್ ಮನ್ಪೊಲೆ.